ಬಂದಲೆ ಪಂಚಮಹಾದ್ರಾವಿಡ ಭಾಷೆಲು ಐನ ಮಹಾದ್ರಾವಿಡ ಭಾಷೆಲೆ ತುಳು ಭಾಷೆ ಒಂಜಿ ಊರಿನ 4 ಭಾಷೆಲು ಕನ್ನಡ ತಮಿಳು ತೆಲುಗು ಬೊಕ್ಕ ಮಲಯಾಳಂ ಭಾಷೆ. ಈ ಭಾಷೆಗೆ ವಿಶ್ವ ಮಟ್ಟದ ಒಂಜಿ ಮಾನ್ಯತೆ ಉಂಡು, ಅಕ್ಲೆಗ್ ಒಂಜಿ ಗೌರವ ಉಂಡು. ಭಾಷೆದ ಒಟ್ಟಿಗೆ ಸಂಸ್ಕೃತಿ ಜೋಡಣೆ ಹಾಕೊಂಡು ಪನ್ಪುನಕ್ ಇನಿತ ನಮ್ಮ ಈ ಕೆಸರಡೊಂಜಿ ಕಜ್ಜನೆ ಮಾಮಲ್ಲ ಸಾಕ್ಷಿ. ಮುಟ್ಟ ಇಪ್ಪುನಂಚಿನ ಈ ಗ್ರಾಮದ ಸಮೇತ ನಮ್ಮ ತುಳುಲಿಪಿನ ಕಲ್ತದ ಇನಿ ಕಲ್ತನಕ್ಲೆ ಒಂಜಿ ಗೌರವ ಗುರುಪುನಂಚಿನ ಅಜಲೆ ಪಟ್ಟುನಂಚಿನ ಒಂಜಿ ಲೇಸಿನ ನಮ್ಮ ದಿಯೊಂದ ಇಂಚಿನ ಒಂಜಿ ಸುಸಂದರ್ಭ ಕೆಸರಡ ಒಂಜಿ ದಿನದ ತುಳುದ ಸಂಸ್ಕೃತಿನ ಧ್ವಜಭವನಂಚಿನ ಈ ಒಂಜಿ ಸಂದರ್ಭಡೆ ಒಂದು ಆಪುನಂಚಿನ ಬಾರಿ ಖುಷಿತ ವಿಷಯ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ರಾಜ್ಯದ ಅಧಿಕೃತ ರಾಜ್ಯ ಭಾಷೆ ಬಕ್ಕ ರಾಷ್ಟ್ರದ ಮಾನಾದಿಗೆ ತಗೊಂಡು ಪಂಡದ ಕೊನೆ ಒಂದುಂಡು. ಅದಕ್ಕೆ ಮಾತೆಲ್ಲ ಸಹಕಾರ ಕೊರಡು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಾತಾ ಸಂಘ ಸಂಸ್ಥೆ ದುರ್ಗಾ ಪರಮೇಶ್ವರಿ ಫ್ರೆಂಡ್ಸ್ ಕ್ಲಬ್ JCI ಲಯನ್ಸ್ ದಕ್ಕಲು ಮಾತೆಲ್ಲ ತುಳುಕಾದ ಒಂಚೂರು ಬೆನೋಡು ಪಂಡದ ಅನ್ನ ಭಿನ್ನಾಯಿತ ಮಂತೊಂದು ನಿಕಲ್ನ ಮಾತಾ ಕಜ್ಜಲಿನ ತುಳುಟು ನಡಪ ಅಲೆ ಪಂಡದ ಮಾತಾಡಲ್ಲ ಮನವಿದೆಯೊಂದು ಕಲ್ತ ನಂಚಿನ ವಿದ್ಯಾರ್ಥಿನಲ್ಲಿಗ್ಲ ಶುಭಾಶಯ ಕೊರೊಂದು ಎನ್ನ 2 ಪಾತ್ರವನ್ನು ಮುಗಿಪ.